ಸೊಲ್ಮೆಲು ನಮಕುಡ್ಲ ತುಳುವಾರ್ತೆಲು ಇತವಾರ್ಥದೇವರ ದೇಶದ ವಾಣಿಜ್ಯ ನಗರ ಭಾರತದ ಆನೆಬಾಕಿಲಂದು ಪುದರ್ಪಡೇನ ಬೊಂಬಾಯಿಡ್ ಸೋಮವಾರ ಬಯ್ಯಗ ಧೂಳು ಜಿಂಜಿದ ಭಾರೀ ಗಾಳಿ ಬರ್ಸಬತ್ತದ ಮಾಮಲ್ಲ ಪ್ರಚಾರದ ಬೋರ್ಡು ಬೊಕ್ಕ ಕರ್ಬದ ಟವರ್ ಮಗರಿನೆಡ್ದವರ 16 ಜನ ಜೀವ ಕಳೆವೊಂದು ಅಷ್ಪೊರ್ದುಲ ಹೆಚ್ಚು ಜನಕ್ಕೂ ಪೆಟ್ಟಾಯಿನ ಬೇಜಾರದ ಸಂಗತಿ ನಡೆತದಂಡ. ಸೋಮವಾರ ಬಯ್ಯಗ ಬೊಂಬಾಯಿ ವಿಮಾನ ಉಂತಣ ತಾಣ ಬೊರಿವಿಲಿ ನವಿ ಮುಂಬೈ ಸೇರ್ನಂಚ ಭಾರತದ ಹೆಬ್ಬಾಗುಲು ಪನ್ಪನ ಪುಗಾರ್ತೆ ಪಡೆಯಿನ ಬೊಂಬಾಯಿದ ಪಾಕ ಕಡೆಟ್ ಭಾರಿ ಬಡ್ಸವೈದಡ. ಬೊಂಬಾಯಿದ ಘಾಟ್ಕೊಪ್ಪರಡು ಭಾರಿ ಮಲ್ಲ ಅಡ್ವರ್ಟೈಸ್ಮೆಂಟ್ ಪ್ರಚಾರ ಬೋರ್ಡು ಮಗಡ್ದ 16 ಜನ ಜೀವ ಕಳೆವಂದಿರ. ಬೊಕ್ಕೊಂಚು ಕಡೆಟ್ ಮಾಮಲ್ಲ ಟವರ್ ಗಾಳಿದರ ಬಸ್ಸುಗು ಪೆಟ್ರೋಲ್ ಪಂಪದ ಮಿತ್ತು ಬುಡ್ತುಂಡು ಇಂದಿಟ್ಟು 50 ಹೆಚ್ಚು ಜನಕ್ಲೆಗ್ ಪೆಟ್ಟಾತಂಡ. ಐತ ಇಡೀಟ್ ತಿಕ್ಕಲ್ದುಬೂರ್ನ 100 ಜನಕ್ಲೆಡ್ 57 ಜನಕ್ಲೆನ ಬಚಾವ್ ಮಲ್ತದಂಡ. ಚೆಡ್ಡಾ ನಗರ ಚಿಮ್ಟಾನ ಪನ್ಪನೌಲು ಅಪಾಯದ ಸಂಗತಿ ನಡೆತಿದ್ದದ ರಕ್ಷಣಾ ಕಾರ್ಯಗೂ ರಾಷ್ಟ್ರೀಯ ವಿಪತ್ತು ನಿರ್ವಹಣಾ ದಳದ ಕೆಲಸದಕ್ಲೆನ ಲಿಪಿಡಾದಿರ. ಮಾಮಲ್ಲ ಪ್ರಮಾಣದ ಕರ್ಬದ ಟವರ್ ಪೆಟ್ರೋಲ್ ಪಂಪ್ ಕೈತಲು ಉಂತಾದಿನ ಕಾರ್ಲೆನ ಮೇಲುಕ್ಲ ಬೂಡ್ತುಂಡು ಕೆಲವು ಗಾಡಿಲಿಗೆ ನಷ್ಟ ಉಂಡಾತಂಡ. ಘಾಟ್ಕೋಪರ್ ಹೋರ್ಡಿಂಗ್ ಬಿಚ್ಚಿ ನಡೆದವರ 12 ಜನ ಜೀವ ಕಳೆವಂದಿರ. ಒರಿಯಗ ಜೋರ್ದ ಪೆಟ್ಟು ಸೇರಿದು 43 ಜನ ಆಸ್ಪತ್ರೆ ಸೇರಿದರ. 31 ಜನ ಆಸ್ಪತ್ರೆದ ಬುಡುಗಡೆ ಆತರಂದು ಮಾಮಲ್ಲ ಬೊಂಬಾಯಿ ಮಹಾನಗರ ಪಾಲಿಕೆ ಅಂಗಾರ ತೆರಿಪಾದಂಡ. ಈ ಬಗೆಟ್ ಬಾರಿ ಬೇಜಾರು ತಿರುಪಾದಿನ ಒತ್ತು ಮುಖ್ಯಮಂತ್ರಿ ದೇವೇಂದ್ರ ಫಡ್ನವೀಸ್ ಟವರ್ ಮಗಡ್ದಿನ ಬೂರ್ನ ಬಗೆಟ್ ಮಿತ್ತ ಮಟ್ಟದ ತನಿಖೆಗೆ ಆದೇಶ ಕೊಡ್ತುಂಡು ತೆರಿಪಾದಿರ. ಜೊರಡ್ತವರ ನರಳುಂದಿತ್ತಿನ 58 ವರ್ಷ ಪ್ರಾಯದ ಕಿಟ್ಟಿ ಯಾನೆ ಕೃಷ್ಣ ಪನ್ಪನರಿಗೆ ಪಶುವೈದ್ಯರು ಕುಮಾರ್ ಪನ್ಪನರ್ ಪೆಟ್ಟುಪಾಡ್ದು ಕಿಟ್ಟಿ ಸೈಯರ ಕಾರಣಾತಿರಂದು ಕೊಕ್ಕಡೋಡು ಪೊಲೀಸ್ ದೂರು ಕೊಡ್ತಿರ. ಧರ್ಮಸ್ಥಳ ಪೊಲೀಸರ ಪಶು ವೈದ್ಯಾಧಿಕಾರಿನ ಬಂಧನ ಮಲ್ದಿರ. ಬೆಳ್ತಂಗಡಿ ತಾಲೂಕು ಕೊಕ್ಕಡದ ಕಿಟ್ಟಿಯಾನೆ ಕೃಷ್ಣ ಪನ್ಪನಾರು ಜೊರಡ್ದವರ ನರಳುಂದಿತ್ತದ ಬೂಡ್ದು ಜೀವ ಕಳೆವಂದಿರ. ಅರೆಗೆ 58 ವರ್ಷ ಪ್ರಾಯ ದಿತ್ತಂಡ. ಈ ಬಗೆಟ್ ಕೊಕ್ಕಡದ ಪಶು ವೈದ್ಯಾಧಿಕಾರಿ ಕುಮಾರ್ ಪನ್ಪನಾರ್ನ ಮಿತ್ತು ಕೆರ್ನ ಬಗೆಟ್ ಪೊಲೀಸರಿಗೆ ದೂರು ಕೊಡ್ತೀರ. ಅರಿನ ಧರ್ಮಸ್ಥಳ ಪೊಲೀಸರು ಪತ್ತದಿರ. ಬಾರಿ ಪರ್ಪನ ಚಟ ಇತ್ತಿನ ಕೃಷ್ಣಯಾನೆ ಕಿಟ್ಟಿ ಇಂಚೆಪ್ಪ ಹುಷಾರಿಜ್ಜಂದಾದ ಆಸ್ಪತ್ರೆ ಸೇಡ್ದಿತ್ತರ. ಆರೋಗ್ಯ ಸುಧಾರಣಾ ದುಂಬೆ ಆಸ್ಪತ್ರೆ ಹಿಡ್ದು ಬಿಡುಗಡೆ ಆದ ಸೋಮವಾರ ಕೊಕ್ಕಡಗು ವೈದ್ಯರ ಈ ಪಟ್ಟುಡು ಈತು ಬೇಗ ದಾಯೆ ಡಿಸ್ಚಾರ್ಜ್ ಆದ ಬತ್ತಿನಿಂದ ಪಶು ಡಾಕ್ಟರ್ ಪ್ರಶ್ನೆ ಮಲ್ದಿರ. ಈ ರೀತಿ ಪಾತ್ರೊಂದುಪ್ಪನಾಗ ಕಿಟ್ಟಿ ಬೂಡ್ದು ಜೀವ ಪೊತ್ತುಂಡು. ಪಾತ್ರೊಂದಿತ್ತಿನ ವೈದ್ಯಾಧಿಕಾರಿ ಕುಮಾರ್ ಎನ್ನ ಖಂಡನೆಯಾಗ ಪೆಟ್ಟು ಪಾಡ್ದಿರಂದು ಅರನ್ನು ಬಡಿದಿ ಪೊಲೀಸರಿಗೆ ದೂರು ಕೊಡ್ತೀರ. ಅಂಚಾದ ಪೊಲೀಸರು ಡಾಕ್ಟರ್ ಕುಮಾರ್ ಎನ್ನು ಪತ್ತದಿರ. ಕಿಟ್ಟಿ ಯಾನೆ ಕೃಷ್ಣ ತೀರ್ನ ಬಗೆಟ್ ಸಂಶಯ ಇದ್ದದ ಮರಣೋತ್ತರ ಪರೀಕ್ಷೆಗೆ KS ಹೆಗ್ಡೆ ಆಸ್ಪತ್ರೆಗೆ ಮರಣ ಸಾಗದಿರ. ವರದಿ ಬತ್ತಿಬ್ಬ ತೀರಿಯರೆ ಕಾರಣದಾನೆಂದು ತೆರೆದು ಬರೆಯರೆ ಸಾಧ್ಯ. ಕಿಟ್ಟಿ ಯಾನೆ ಕೃಷ್ಣ ಕೊಕ್ಕಡದಂಚಿ ರೀಲ್ಸ್ ಮಲ್ಪನೆಟ್ಟು ಪುದರ್ ಪಡೆದಿತ್ತೆರ. ಇಂಚಿಪ ಒಂಜಿ ಕನ್ನಡ ಸಿನಿಮಾದ ಪಾತ್ರಕತೆನ ರೀಲ್ಸ್ ಮಲ್ತದಿತ್ತೆರ. ಲೋಕಸಭಾ ಓಟು ಬೊಕ್ಕ ವಿಧಾನ ಪರಿಷತ್ ಓಟುದ ನೀತಿ ಸಂಹಿತೆ ಜಾರಿಡುಪ್ಪುನಗನೆ ನೀತಿ ಸಂಹಿತೆ ಮೇರ್ನ ಪುತ್ತೂರು ಶಾಸಕರ ಅಶೋಕ್ ಕುಮಾರ್ ರೈಯರ್ನ ಮಿತ್ತ ಎದುರಾದ ಓಟುದ ಅಧಿಕಾರುಲು ಕೇಸ್ ಪಾಡ್ದಿರ. ಪುತ್ತೂರು ಶಾಸಕರನ ಆಫೀಸ್ ಸಭಾಂಗಣಡು ಸೋಮವಾರ ಜಲಸಿರಿ ಅಧಿಕಾರಿಯನ ಬೊಕ್ಕ ಕೆಲಸದಕ್ಕಿನ ಸಭೆ ಅಟ್ಟಣೆ ಮಂತದಿತ್ತೆರ. ಈ ಬಗೆಟ್ ಓಟುದ ಅಧಿಕಾರಲಾದುಪ್ಪನ ತಹಸೀಲ್ದಾರರಿಗೆ ಗೊತ್ತಾದ ಅಪ್ಪಗನೆ ಅಧಿಕಾರలను ಒಟ್ಟುಗು ಶಾಸಕರ ಅಶೋಕ್ ಕುಮಾರ್ ರೈಕ್ಲೆನ ಆಫೀಸ್ಗೆ ಬರ್ತದ ತಹಸೀಲ್ದಾರ್ ಕುಂಜೆ ಅಹಮದ್ ಸಭೆ ನಡಪಾಯರ ಬಲ್ಲಿ ಮಾತೆರ್ಲ ಪಿದೈಪೋಲೆ ಎಂದು ಭಿನ್ನೈತೊಂದೆರ. ಆಂಡ ಈ ಪೊರ್ತುಡು ಶಾಸಕರ ಅಶೋಕ್ ಕುಮಾರ್ ರೈ ಒಂದು ಜನಕ್ಲೆನ ನೀಡಿದ ಸಮಸ್ಯೆದ ಬಗೆಟ್ ಸಭೆ ನಡಪಾವೊಂದುಂಡೊಂದು ವಾದ ಮಲ್ತದೆರ. ಲೋಕಸಭಾ ಓಟು ಬೊಕ್ಕ ವಿಧಾನ ಪರಿಷತ್ ಓಟುದ ನೀತಿ ಸಂಹಿತೆ ಜಾರಿಡುಪ್ಪನಾಗ ಆಫೀಸ್ ಉಪಯೋಗ ಮಲ್ಪರೆ ಬಲ್ಲಿ ಅಧಿಕಾರುలను ಒಟ್ಟುಗು ಸಭೆ ನಡಪಾಯರ ಬಲ್ಲಿ ನೀಡಿದ ಸಮಸ್ಯೆನ ಅಧಿಕಾರುಲು ಸರಿ ಮಲ್ಪೆರಂದು ಓಟುದ ಅಧಿಕಾರುಲು ಪಂತೆರ. ಹಿಡ್ದು ಬೊಕ್ಕ ಶಾಸಕರ ಅಶೋಕ್ ಕುಮಾರ್ ರೈ ಕೆಲಸದಕ್ಲು ಬೊಕ್ಕ ಸಭೆಗೆ ಬೈದ್ನ ಅಧಿಕಾರುಲಿನ ಆಫೀಸ್ ಹಿಡ್ದು ಪಿದೈ ಕಡಪುಡ್ದೇರ. ಮಾದರಿ ನೀತಿ ಸಂಹಿತೆ ಮೀರ್ನೇಕಾದ ಶಾಸಕರ ಮಿತ್ತ ಕೇಸ್ ಪಾಡ್ದೇರ. ನೀರು ಬದುಕಾಯರ ತೀರಂದಿನ ಅಧಿಕಾರುಲಿನ ಮಿತ್ತ ಎವರ ಮೂಡಿನ ಶಾಸಕರ ಅಶೋಕ್ ಕುಮಾರ್ ರೈ ನನ್ನ 2 ದಿನ ತಗುಲೈ ಮಾತಾ ಕಡೆಕ್ಲ ನೀರು ಸರಿಯಾದ ಒದಗಾಯಿ ಜಂಡ ತಾನು ಪ್ರತಿಭಟನೆ ನಡಪಾವೆಂದು ಜಾಗ್ರತೆ ಪಂತೆರ.
ರೆಡಿ ಮಾಡಿ OM ಇಶ್ಯೂ ಮಾಡಿ ವಿಶಾಲವೈನ ಜಾಗೆ ವಿಶಾಲ ಹೃದಯದ ಜನಬಕ ವಿಶಾಲವೈನ ಸಂಘಟನೆ ಅಮೃತೇಶ್ವರ ಸನ್ನಿಧಿಡ್ ಅತ್ತಂದೆ ಬೇತೆ ಓಲುಲ ತುಯರ ತಿಕ್ಕದಂದು ಕೃಷ್ಣರಾಜ ತಂತ್ರಿ ಪಂತಿರ ವಾಮಂಜೂರು ಕೃಷಿ ಮೇಳ ಬೊಕ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನದ ದಶಮ ಸಂಭ್ರಮಡು ಯಕ್ಷಗಾನ ಪಂಥ ಉದಿಪನ ಮಲ್ತದ 6 ಪಾತಿರಿಯರು ವಾಮಂಜೂರು ಶ್ರೀ ಅಮೃತೇಶ್ವರ ದೇವಸ್ಥಾನದ ಎದುರು ನಡೆದಿನ ಮಾಮಲ್ಲ ಕೃಷಿ ಮೇಳ ಬೊಕ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನದ ದಶಮ ಸಂಭ್ರಮಡು ದಕ್ಷಿಣ ಕನ್ನಡ ಉಡುಪು ಬೊಕ ಕಾಸರಗೋಡು ಜಿಲ್ಲೆದ ಜತಿನ ಯಕ್ಷಗಾನ ಕೂಟದಕ್ಲೆಗ್ ಯಕ್ಷಗಾನ ಪಂಥ ಅಟ್ಟಣೆ ಮಲ್ತದಿತ್ತೆರ ಉದಿಪನ ಲೇಸಡ್ ಅಶ್ವಿನಿ ಶೆಟ್ಟಿ ಮಾತರನ್ನ ಎತ್ಕೊಂಡಿರ ಯಕ್ಷಗಾನ ಪ್ರತಿಷ್ಠಾನದ ಮಾರ್ಗದರ್ಶಕರ ಕೃಷ್ಣರಾಜ ತಂತ್ರಿ ಕುಡುಪು ಬೊಕ ಕೃಷ್ಣರಾಜ ಉಪಾಧ್ಯಾಯ ಸಂಕೇಶ ಬಿನ್ನೇರ್ನ ಒಟ್ಟು ಸಿರಿಗಡ ಯಕ್ಷಗಾನ ಪಂಥ ಉದಿಪನ ಮಲ್ತೆರ ಕೃಷ್ಣರಾಜ ತಂತ್ರಿ ಪಾತ್ರಿಡ್ದ ಅಮೃತೇಶ್ವರ ವಿಶಾಲವೈನ ಜಾಗೆ ವಿಶಾಲ ಹೃದಯದ ಜನ ವಿಶಾಲವೈನ ಯಕ್ಷಗಾನ ಪ್ರತಿಷ್ಠಾನ ಬೇತ್ ಓಲುಲ ತುಯರ ತಿಕ್ಕಂದು ಅಪೂರ್ವದ ಕಾರ್ಯಕ್ರಮ ಮಲ್ಪರ ದೇವರು ಶಕ್ತಿ ಕೊಡ್ತಾರೆ ಯಕ್ಷ ಶಿಕ್ಷಣ ಪೊರ್ಲು ನಡಪಡಂದು ಪಂಡ್ಯರ ನಡಪನ ಚಿತ್ರ ಭಾರಿ ಒಂಜಿ ಸಂಭ್ರಮದ ಪೊರ್ತು ಅಮೃತೇಶ್ವರ ದೇವರನ ಒಂಜಿ ಜಾಗ ಬಂಡಂದಾಂಡ ಭಾರಿ ವಿಶಿಷ್ಟವಾದ ಚಿತ್ರ ಇಂಚಿನ ಒಂಜಿ ವಿಶಾಲವಾದ ಚಿತ್ರ ಜಾಗ ವಿಶಾಲ ಹೃದಯ ಪುನಂಚಿತ್ತನ ಜನಕುಲು ವಿಶಾಲ ವಾಂಚಿತನ ಸಂಘಟನೆ ಒಂದು ಪೂರ ವಾವೂರ್ಲ ತಿಕ್ಕರ ಸಾಧ್ಯಜಿ ಒಂದೇನೆ ಇತ್ತನೆ ಎನ್ನ ಆತ್ಮೀಯರ ಅಂಚಿತನ ಕೃಷ್ಣರಾಜ ಉಪಾಧ್ಯಾಯರ ಪಂಡ್ಲಕನೆ ಈತನ ಮುಟಂಚಿನ ಆತಂಡ ಎಂಕುಲು ನನ್ನ ತುಯರಂಡ ನನ್ನ ಆಯರಂಡ ಅಂತ ಪಂಪಿನ ಮೂಜಿ ಪ್ರಶ್ನೆಗೆ ಉತ್ತರಜ್ಜಿ ಅಂಚಿನ ಒಂಜಿ ಅಪೂರ್ವ ಕಾರ್ಯಕ್ರಮ ಕೃಷ್ಣರಾಜ ಉಪಾಧ್ಯಾಯ ಸಂಕೇಶ್ ಪಾತಿರ್ದು ವಾಮಂಜೂರುಡು ಈತನೆಟ್ಟ ಆ ಒಂದಿನ ಕೃಷಿ ಮೇಳ ಮಲ್ತೊಂದುಲ್ಲರು ಮಾತೆರೆಲ್ಲ ಒಟ್ಟು ಸೇರ ಒಂದು ರಾಕೇಶ್ ಟೈ ಯಕ್ಷ ಗುರುಕ್ಲಿನ ದುಂಬುತಿ ಒಂದು ಪ್ರತಿಷ್ಠಾನ 10 ವರ್ಷದ ಗೌಜಿಡುಂಡು ಬೊಂಬಾಯಿಡ್ಲ ಪುರ್ಲುದ ಕಾರ್ಯಕ್ರಮ ಕೊಡ್ತಾರೆ ಯಕ್ಷಗಾನ ಕಲ್ಪನಾ ಜೋಕ್ಲಿಗೆ ತಾಳ್ಮೆ ಸಹನೆ ಮಾತಬೋಡುಂದು ಪಂಡ್ಯರ ಯಕ್ಷಗಾನ ಸ್ಪರ್ಧೆ ಅವೇ ರೀತಿ ಪ್ರತಿ ಊರಿಯಗಲ ಯಕ್ಷಗಾನಡು ಇಂಚಿಂಚನೆ ವೇಷ ಮಲ್ಪಡು ಇಂಚಿಂಚನೆ ಪಾತಿರುಡು ಪಂಟಿನ ಒಂಜಿ ಮಾರ್ಗದರ್ಶನ ಕೊರ್ತಿನಾರು ರಾಕೇಶ್ ರೈ ಅಡಕಗೆ ಅವೇ ರೀತಿ 6 ಈತ್ ಜೋಕುలను ಒಟ್ಟು ಮಲ್ಪಡುಂದಾಗ ಆ ಜೋಕುಲು ಪನ್ನಲ್ಕ ಕೇಳುಂದಾಂಡ ಅಕ್ಲೆಗಲ ಒಂಜಿ ತಾಳ್ಮೆ ಸಹನೆ ಪಂಟಿನ ಮುಖ್ಯವಾದ ಅಗತ್ಯವಾದ ಬೋಡಿಗೆ ಮಾತು ಆವಡು ನಂಗೆ ದೇವರದೇ ಏನದನ್ನ ಅವೇ ರೀತಿ ಈತ ಮಲ್ಲ ನಮ್ಮ ದೇವಸ್ಥಾನದ ಈತ ಮಲ್ಲ ಬೈಲಿಡು ಆ ಬೆಂಚಿತ್ತಿ ಆ ಕೃಷಿ ಮೇಳನ ದೇವರು ಪುರ್ಲು ಪಾದುಗೊದ್ದು ಪ್ರತಿ ಒಂಜಿ ಜೋಕುಲ್ಲ ಯಕ್ಷಗಾನ ಸ್ಪರ್ಧೆಡು ಭಾಗವಹಿಸಾದ ಅವೇ ರೀತಿ ಪುರ್ಲುಡು ಮಲ್ಪಡು ಯಕ್ಷಕರು ರಾಕೇಶ್ ಟೈಯಾಡ್ಕ ಆಟದ ಕಲಾವಿದರಾಯನ ರಾಧಾಕೃಷ್ಣ ನಾವಡ ಮಧೂರು ರಮೇಶ್ ಭಟ್ ಬಾಯರ್ ಲಕ್ಷ್ಮೀನಾರಾಯಣ ಭಟ್ ಪೂಕಲ ಪ್ರತಿಷ್ಠಾನದ ಹಿರಿಯ ಕಲಾವಿದರು ಜಯರಾಮ ಶೆಟ್ಟಿ ಬೊಕ ಶಂಕರ ಅರಿಗ ಸುರತ್ಕಲ್ ಪ್ರತಿಷ್ಠಾನದ ಹಿತೈಷಿ ಲೀಲಾಧರ ಶೆಟ್ಟಿ ಕಟ್ಲ ಸುರತ್ಕಲ್ ಉದಿಪನ ಲಿಸ್ಟ್ ಪಾಲ್ದಿತ್ತುಂಡರ ಶರತ್ ಶೆಟ್ಟಿ ಪಡುಪಳ್ಳಿ ಸೊಲ್ಮೆ ಸಂದಾಯರ್ ಸಿಬಿಎಸ್ಇ ಮಂಡಳಿ ಈ ಸರ್ತಿದ 10ನೇ ಕ್ಲಾಸ್ ಪರೀಕ್ಷೆದ ಪಾಸ್ ಫೇಲ್ ಗೊತ್ತು ಮಲ್ತದಿತ್ತದ ಆಳ್ವಾ ಸೆಂಟ್ರಲ್ ಶಾಲೆ 100% ಪಾಸಾತನೆಂದು ಡಾಕ್ಟರ್ ಎಂ ಮೋಹನ ಆಳ್ವಾ ತೆರಿಪಾದೆರು ಬೆತ್ತರದ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ ಆಳ್ವಾ ಸುದ್ದಿಕೂಟ ನಡಪಾದ ಸಿಬಿಎಸ್ಇ ಮಂಡಳಿದ ಈ ಸರ್ತಿದ 10ನೇ ಕ್ಲಾಸ್ ಪರೀಕ್ಷೆದ ಪಾಸ್ ಫೇಲ್ ಗೊತ್ತು ಮಲ್ದೇರ ಬೆತ್ತರದ ಆಳ್ವಾ ಸೆಂಟ್ರಲ್ ಶಾಲೆ 100% ಪಾಸಾದಿತ್ತದ 17 ಜೂಕುಲು 95% ಹೆಚ್ಚ ಮಾರ್ಕ್ ದಿತ್ತದ ವಿಶಿಷ್ಟ ಸಾಧನೆ ಮಲ್ದೇರಂದ ಪಂಡ್ಯರ ಮನ್ವಿತಾ ಎಸ್ ಪದ್ಮಶಾಲಿ ಮೆಲ್ವಿನ್ ಜಾನ್ ಡಿ ಪೂರ್ವಿಕಾ ಅಜಿರಾವ್ 98% ನಿಧಿ ಜಿ ಶೆಟ್ಟಿ ಹರ್ಷದ 97% ಸಮೀಕ್ಷಾ ಎಂ ನಿಧಿ ಬೆಡಕರ್ MS ಪಲ್ಲವಿ ಕ್ರಿಶ್ ಮಂಜುನಾಥ ಶೆಟ್ಟಿ ಚೇತನ್ SV ದರ್ಶನ್ HJ 90% ಶ್ರವಣ್ ಬೆಳಿರಾಯ ಮಾನಸಿ ವೆಂಕಟೇಶ್ ದಂಬಾಲ್ ಅನುಶ್ರೀ H ತರಂಗ C ಅಧೀಶ್ C ಅಭಯ ಕಿರಣ 95% ಮಾರ್ಕ್ ದೆತ್ತದ ಸಾಧನೆ ತೋಜಾದರಂದು ಪಂಡ್ಯರ 73 ಜೋಕುಲು 90% ಹೆಚ್ಚ ಮಾರ್ಕ್ ದೈದರ 10 ಜೋಕುಲು 94% 10 ಜೋಕುಲು 93% ಎನ್ಮ ಜೋಕುಲು 92% 15 ಜೋಕುಲು 91% 13 ಜೋಕುಲು 0% ಮಾರ್ಕ್ ದೈದರ ಸಂಸ್ಕೃತಡು 3 ಲೆಕ್ಕ ಬೊಕ್ಕ ಸಮಾಜ ವಿಜ್ಞಾನಡು 1 ಜೋಕುಲು 100% ಮಾರ್ಕ್ ದೈದರಂದ ಡಾಕ್ಟರ್ ಎಂ ಮೋಹನ್ ಆಳ್ವಾ ತೆರಿಪಾಯರ ಆಳ್ವಾ ಸಿಬಿಎಸ್ಇ ಶಾಲೆದ ಮುಖ್ಯ ಮಾಸ್ಟರ್ ಮೊಹಮ್ಮದ್ ಶಫಿ ಶೇಖ್ ಆಡಳಿತಾಧಿಕಾರಿ ಪ್ರೀತಮ್ ಕುಂದರ್ ಸುದ್ದಿ ಕೊಟ್ಟಿದ್ದಾರೆ. ಈ ಸಲದ CBSE ಇದರಲ್ಲಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲೇ ಭಾಳ ಒಳ್ಳೆಯ ರಿಸಲ್ಟ್ ನಮ್ಮದು ಬಂದಿದೆ. 17 ಮಂದಿ 95%ಗಿಂತಲೂ ಹೆಚ್ಚು ಅಂಕದ ವಿಶಿಷ್ಟ ಸಾಧನೆಯನ್ನು ಮಾಡಿದ್ದಾರೆ.
ಇದು ಬಹಳ ಮುಖ್ಯ. 17 ವಿದ್ಯಾರ್ಥಿಗಳು 95%ಕ್ಕೂ ಹೆಚ್ಚು ಅಂಕದ ವಿಶಿಷ್ಟ ಸಾಧನೆಯನ್ನು ಮಾಡಿದ್ದಾರೆ. ಇವತ್ತು ನಮ್ಮ ಅವಿಭಜಿತ ಜಿಲ್ಲೆಯಲ್ಲಿ ಎಲ್ಲೂ ಕೂಡ ಇಷ್ಟು 17 ಮಕ್ಕಳು ಈ ಸಾಧನೆ ಮಾಡಲಿಲ್ಲ. 73 ವಿದ್ಯಾರ್ಥಿಗಳು 95%ಗಿಂತ ಹೆಚ್ಚು ಅಂಕ ಗಳಿಸಿದ್ದಾರೆ. 73 ವಿದ್ಯಾರ್ಥಿಗಳು. ಆಳ್ವಾಸ್ ಸೆಂಟ್ರಲ್ ಸ್ಕೂಲ್ CBSE ಸಿಸ್ಟಮ್ನಲ್ಲಿ ಇವತ್ತು 4ನೇ ವರ್ಷದ ಫಲಿತಾಂಶ ಬಂದಿದೆ. 4 ವರ್ಷವು ಸತತವಾಗಿ 100% ರಿಸಲ್ಟ್ ಬಂದರ ಜೊತೆ ಈ ವರ್ಷ ಒಂದು ಅದ್ಭುತವಾದಂತಹ ಸಾಧನೆಯನ್ನು ಮಾಡಿದೆ. ಸುಮಾರು ನಮ್ಮ ಅವಿಭಜಿತ ಜಿಲ್ಲೆಯಲ್ಲಿ ಇದು ಬಹಳ ಒಳ್ಳೆಯ ಒಂದು ಸಾಧನೆ. ಸುಮಾರು 17 ವಿದ್ಯಾರ್ಥಿಗಳು 95%ಗಿಂತ ಹೆಚ್ಚು ಅಂಕ ಗಳಿಸಿ ವಿಶಿಷ್ಟ ಸಾಧನೆ ಮಾಡಿದ್ದಾರೆ. ಇದಲ್ಲದೆ 90%ನ ಮೇಲೆ 73 ವಿದ್ಯಾರ್ಥಿಗಳು ಈ ಸಾಧನೆ ಮಾಡಿದ್ದಾರೆ. ನಮ್ಮಲ್ಲಿದ್ದಂಥ ವಿದ್ಯಾರ್ಥಿ ಮನ್ವಿತ್ ಎಸ್ ಪದ್ಮಶಾಲಿ ಎಂಬವನು ಮತ್ತು ಮೆಲ್ವಿನ್ ಜಾನ್ ಡಿ, ಪೂರ್ವಿಕಾ ಜಿ ರಾವ್ ಇವರು 98%ಗಿಂತ ಹೆಚ್ಚು ಅಂಕವನ್ನು ಗಳಿಸಿದ್ದು ನನಗೆ ಭಾಳ ಸಂತೋಷವನ್ನು ಕೊಟ್ಟಿದೆ. ಲಕ್ನೋ ಕ್ಯಾಥೋಲಿಕ್ ಧರ್ಮ ಪ್ರಾಂತ್ಯದ ಧರ್ಮಗುರು ಬೊಕ ಅಲಹಾಬಾದದ ಸೈಂಟ್ ಜೋಸೆಫ್ ಪ್ರಾದೇಶಿಕ ಸೆಮಿನರಿದ ರೆಕ್ಟರ್ ಆದುಪ್ಪನ ಕುಡ್ಲಾ ಮೂಲದ ಧರ್ಮಗುರು ವಿಲ್ಫ್ರೆಡ್ ಗ್ರೆಗೋರಿ ಮೊರಾಸ್ರೆನ್ ಉತ್ತರ ಪ್ರದೇಶದ ಝಾನ್ಸಿ ಧರ್ಮ ಪ್ರಾಂತ್ಯದ ಸಹಾಯಕ ಬಿಷಪ್ ಮಲ್ತದ ಜಗದ್ಗುರು ಪೋಪ್ ಫ್ರಾನ್ಸಿಸ್ ಆದೇಶ ಪಿದಡ್ಪಾದೆರ್. ಜಗದ್ಗುರು ಪೋಪ್ ಫ್ರಾನ್ಸಿಸ್ ಉತ್ತರ ಪ್ರದೇಶದ ಝಾನ್ಸಿ ಧರ್ಮ ಪ್ರಾಂತ್ಯದ ಸಹಾಯಕ ಬಿಷಪ್ ಆದ ಆದೇಶ ಪಿದಡ್ಪಾಯ್ನ ಧರ್ಮಗುರು ವಿಲ್ಫ್ರೆಡ್ ಗ್ರೆಗೋರಿ ಮೊರೆಸ್ ಕುಡ್ಲಾ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ನೀರುಡೆದಾರ ಅದುಲ್ಯರ. 55 ವರ್ಷ ಪ್ರಾಯದ ವಿಲ್ಫ್ರೆಡ್ ಗ್ರೆಗೋರಿ ಮೊರೆಸ್ ಅಲಹಾಬಾದ್ ಧರ್ಮ ಪ್ರಾಂತ್ಯದ ಸೇಂಟ್ ಜೋಸೆಫ್ ಪ್ರಾದೇಶಿಕ ಸೆಮಿನರಿಡ್ ತತ್ವಶಾಸ್ತ್ರ ಬೊಕ ದೇವತಾಶಾಸ್ತ್ರ ಕಲ್ತದ ಧಾರ್ಮಿಕ ಬರವು ತರಬೇತಿ ಮುಗಿತದ. 1997 ಏಪ್ರಿಲ್ 27 ಲಕ್ನೋ ಧರ್ಮ ಪ್ರಾಂತ್ಯದ ಗುರುಕುಲಾದ ದೀಕ್ಷೆ ದೆತೊಂದಿತ್ತೆರ. 1997 ಲಕ್ನೋದ ಸೈಂಟ್ ಪೌಲ್ ಮೈನರಿ ಸೆಮಿನರಿಡ್ ತರಬೇತಿದಾರಾದ ಬೊಕ 1999 ರಡ್ಡು ಸರತ ರಡ್ಡು ಮುಟ್ಟ ಬಿಷಪ್ ಕಾರ್ಯಂತರಾದ. 2022 ಜೇಟು ಪಾಲಿಯಾದ ಸೈಂಟ್ ಆನ್ಸ್ ಶಾಲೆದ ಒತ್ತು ಗುರ್ಕಾರ್ಯರಾದ ಸೇವೆ ಸಂದಾದಿತ್ತೆರ. 2003 ಆಜಿಮುಟ್ಟ ರೋಮ್ದ ಪೊಂತಿಪಿಕಲ್ ಆರ್ಬನ್ ವಿಶ್ವವಿದ್ಯಾನಿಲಯಡ್ ಮಿಸಿಯಾಲಜಿಡ್ ಸ್ನಾತಕೋತ್ತರ ಪದವಿ ಕಲ್ತದಿತ್ತೆರ. 2007 ಎನ್ಮೇಟ್ ನಿಗೋಹಾನ್ ಡುಪುನ ಸೈಂಟ್ ಫ್ರಾನ್ಸಿಸ್ ಶಾಲೆ ಬೊಕ ಹಾಸ್ಟೆಲ್ ಚೇರ್ಮನ್ ಬೊಕ ನಿರ್ದೇಶಕರಾದ. 2013 ಮುಟ್ಟ ಬಾರಾಬಂಕಿದ ಸೈಂಟ್ ಆಂಥೋನಿ ಶಾಲೆದ ಗುರ್ಕಾರ್ಯರಾದಿತ್ತೆರ. 5 ಬೊಕ ರೋಮ್ಗು ಪೋದು 2013 ಮುಟ್ಟ ಪೊಂತಿಫಿಕಲ್ ಅರ್ಬನ್ ವಿಶ್ವವಿದ್ಯಾನಿಲಯಡ್ ಮಿಸಿಯಾಲಜಿಡ್ ಡಾಕ್ಟರೇಟ್ ಪದವಿ ಪಡೆಯರ. 2017 ಮುಟ್ಟ ವಾರಣಾಸಿದ ನವಸಾಧನ ಪ್ರಾದೇಶಿಕ ಪ್ರೆಸ್ಟೋರಲ್ ಸೆಂಟರ್ದ ನಿರ್ದೇಶಕರಾದಿತ್ಯನ ವಿಲ್ಫ್ರೆಡ್ ಗ್ರೆಗೋರಿ ಮೊರೆಸ್. 2021 ಅಲಹಾಬಾದದ ಸೈಂಟ್ ಜೋಸೆಫ್ ಪ್ರಾದೇಶಿಕ ಸೆಮಿನರಿದ ರೆಕ್ಟರ್ ಆದ ಕಾರ್ಯಡುಲ್ಲೆರ. ಇತ್ತೆ ಝಾನ್ಸಿ ಧರ್ಮ ಪ್ರಾಂತ್ಯದ ಸಹಾಯಕ ಬಿಷಪರ್ನ ಅಧಿಕಾರ ಕೊಡ್ದು ಪೋಪ್ ಜಗದ್ಗುರು ಆದೇಶ ಪಿದಡ್ಪಾದಿರ. ಜಾಗತಿಕ ಬಂಟೆರ್ನ ಸಂಘದ ಹೊಸ ತೆರೆದ ಸಭಾಭವನ ಮುಲ್ಕಿ ಒಂಜಿ ಮಾದರಿದ ಸಭಾಭವನ ಉಂಡೊಂದು ಬೊಂಬಾಯಿದ ಉದ್ಯಮಿ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಪಂತೆರ. ಮುಲ್ಕಿಡ್ 6 ಸಭಾಭವನದ ಕೆಲಸ ಕಾರ್ಯಲೆಂತುದು ಪಾತಿರಿಯರ. ಜಾಗತಿಕ ಬಂಟೆರ್ನ ಸಂಘಲಿನ ಒಕ್ಕೂಟದ ನಿಲೆಟ್ಟು ಮುಲ್ಕಿ ರಾಷ್ಟ್ರೀಯ ರಾಜಮಾರ್ಗದ ಕೈತಲು ಹೊಸ ತೆರೆದ ಸಭಾಭವನ ಓಪನ್ ಹಾಲ್ ಕಟ್ಟೊಂದುಲ್ಲೆರ. ಒಕ್ಕೂಟದ ಮಹಾದಾನಿಲು ಬೊಕ್ಕ ಬೊಂಬಾಯಿದ ಹೇರಂಬ ಇಂಡಸ್ಟ್ರೀಸ್ ಯಜಮಾನಿರ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಸಭಾಭವನದ ಕೆಲಸ ಕಾರ್ಯಲೆಂತುದು ಮೆಚ್ಚಿಗೆ ತೆರಿಪಾಯಿರು. ಒಂದೊಂಜಿ ಮಾದರಿ ಸಭಾಭವನ ಉಂಡು ಐಕಳ ಹರೀಶ್ ಶೆಟ್ಟಿ ಸಂಘದ ಗುರುಕಾರ್ಯರಾಯನೆಡ್ದು ಬೊಕ್ಕ ಸಂಘ ನನಲಾದ ಇಸೇಸ ಯೋಜನೆ ನೆಡ್ದು ಗುಮನ ಒಯ್ತೊಂದುಂಡು. ಬರವು ಆರೋಗ್ಯ ಇಲ್ಲು ಕಟ್ಟುನ ಇಂಚ ಪ್ರತಿಯೊಂಜಿಕ್ಲ ಸಾಯ ಮಲ್ತೊಂದು ಬೋಡಾಯಿನಾಥ ಕಾಸು ಖರ್ಚು ಮಲ್ತದೊಂದು ಸದಾಶಿವ ಶೆಟ್ಟಿ ಪಂಡ್ಯರ. ಬೊಂಬಾಯಿ ಬಂಟೆರ್ನ ಸಂಘದ ಗುರ್ಕಾರ್ಯರ ಪ್ರವೀಣ್ ಭೋಜ ಶೆಟ್ಟಿ ಪಾತ್ರೆಡ್ದು ಜಾಗತಿಕ ಬಂಟೆರ್ನ ಸಂಘಲಿನ ಒಕ್ಕೂಟಗು ಸ್ವಂತ ಆಫೀಸ್ ಬೊಕ್ಕ ಒಂಜಿ 8 ಸಭಾಭವನದ ಅಗತ್ಯ ಇತ್ತಂಡು ಅವು ದಾನಲಿನ ಸಾಯಡು ಕೈ ಸೇರೊಂದುಂಡೊಂದು ಪಂಡ್ಯರ. ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಬೊಕ್ಕ ಸಾಯಿರಾದ ಗ್ರೂಪ್ದ ರವಿಯೇಶ್ ಶೆಟ್ಟಿಯರೆಗೆ ಒಕ್ಕೂಟದ ಗುರ್ಕಾರ್ಯರ ಐಕಳ ಹರೀಶ್ ಶೆಟ್ಟಿ ಮರ್ಯಾದೆ ಮಲ್ತೆರ. ಒಕ್ಕೂಟದ ಒತ್ತು ಗುರ್ಕಾರ್ಯರ ಕರ್ನೀರ ವಿಶ್ವನಾಥ ಶೆಟ್ಟಿ, ಕಾರ್ಯಂತರ ಇಂದ್ರಾಳಿ ಜಯಕರ ಶೆಟ್ಟಿ, ನಿರ್ದೇಶಕರಾಯಿನ ಇನ್ನಂಜೆ ಶಶಿಧರ್ ಶೆಟ್ಟಿ, ಜೀವನ್ ಶೆಟ್ಟಿ ಮುಲ್ಕಿ, ಶರತ್ ಶೆಟ್ಟಿ ಕಿನ್ನುಗೊಳ್ಳಿ, ರವಿರಾಜ್ ಶೆಟ್ಟಿ ಜತ್ತಬೊಟ್ಟು, ಕೊಲ್ಲಾಡಿ ಬಾಲಕೃಷ್ಣ ರೈ ಸಭಾಭವನದ ಗುತ್ತಿಗೆದಾರರು ಗುರುಪ್ರಸಾದ ಶೆಟ್ಟಿ ಈ ಪೊಟ್ಟುಡಿತ್ತೆರ.
ಪ್ರವೀಣ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಇಂಥ ಸಭೆಯಲ್ಲಿ ಪೂರಕವಾಗಿ ಸ್ವಾಗತಿಸ್ತಾ ಅವರಿಗೆ ಒಕ್ಕೂಟದ ಮುಖಾಂತರ ಗೌರವಾರ್ಪಣೆ. ಮೇನ್ ಆರ್ಕಿಟೆಕ್ಚರ್ ಒಟ್ಟಾಗಿ ಈ ಶಿಕ್ಷಣ ಮತ್ತು ಭಾರಿ ಕೊಲ್ಲುಡು ಕೆಲಸ ಅವೊಂದುಂಟು ಅದಕ್ಕೆ ರವಿಯಣ್ಣೆ ಕೆಲವು ಸಜೆಷನ್ ಕೊರಿಯರು ಭಾರಿ ಸ್ವಲ್ಪ ಸಜೆಷನ್ ಕೊರಿಯರು ಎಂಕೆ ಮಲ್ಕೊಟ್ಟು ನಮಗೆ ದಾದ ಮಲ್ಕೊಳ್ಕೊಂಡು ಒಕ್ಕ ಇನಿ ಮಸ್ತ್ ಖುಷಿ ಆಪುಂಡು. ಯಾನು ಬಂಧು ಸಂಘದ ಅಧ್ಯಕ್ಷೆ ಇಷ್ಟೇ ಅದನ್ನೆಲ್ಲ ಸುಮಾರು ಯಾನು ಒಂಜಿ 2-3 ವರ್ಷದ ಮುಂದೆ ಎಂತ ಒಂಜಿ ಪಾರ್ಟ್ ಆ್ಯಂಡ್ ಪಾರ್ಸೆಲ್ ಆತೆ ಪಡೆದು ಬಂದರೆ ಮಸ್ತ್ ಅಭಿಮಾನ. ಇನಿ ಈ ಮಣ್ಣದ ಮಹಿಮೆ ಬಂದಾಗ 3 ಜನ ಇಲ್ಲಿ ಮುಲು ಈ ಮಣ್ಣದ ಕುಲೆ ಇರ ಈ ಮಣ್ಣಿಗೆ ಬತ್ತು ಕೆಲಸ ಮಲ್ಕೊಂಡು ಮಣ್ಣದ ಖುಷಿ ಆಪ ಹೆಚ್ಚು ಬಂದಾಗ 3 ಜನ ಎಲ್ಲ ಬಂಟರ ಸಂಘದ ಅಧ್ಯಕ್ಷರಾದರೂ ಇನಿ ಈ ಸಮಾಜಕ್ಕೂ ಬೇತೆ ಬೇತೆ ರೂಪಡು ಎಡ್ಡೆಡ್ಡೆ ಕೆಲಸ ಮಲ್ಕೊಂಡಿಲ್ಲ. ಅದೊಂದು ಕಂಡ್ರೆ ಭಾರಿ ಅಭಿಮಾನ ಆಗ್ತದೆ. ಹಲವಾರು ಸಂಸ್ಥೆಗಳ ಇದರ ರೂವಾರಿಯಾಗಿರುವಂಥ ಹರಿಶನರು ರವೀಂದ್ರರು ಇವತ್ತು ವೀಕ್ಷಣೆ ಮಾಡಿ ಒಳ್ಳೊಳ್ಳೆಯ ಸಲಹೆಗಳನ್ನು ಎಲ್ಲ ಕೊಟ್ಟಿದ್ದಾರೆ. ಆ ಪ್ರಕಾರ ಈ ಸಂಕೀರ್ಣ ನನ್ನ ಹೆಸರಿನಲ್ಲಿರುವಂಥ ಸಂಕೀರ್ಣ ಅದು ನನ್ನ ಏನೋ ಒಂದು ಯೋಗ ಅಂತ ಮತ್ತು ಮಕ್ಕಳ ಹರಿಶೇಖರ ಅವರ ಮುಂದಾಳುತನ, ಅವರ ಲೀಡರ್ಶಿಪ್ಪು, ಅದೇ ರೀತಿ ದೊಡ್ಡ ಸಮಾಜಕ್ಕೆ ಒಂದು ಮಾದರಿಯಾಗಿರುವಂಥ ಒಂದು ಲೀಡರ್ಶಿಪ್ಪು, ಅದರ ಬಗ್ಗೆ ಯಾರಿಗೂ ಒಂದು ಶಬ್ದ ಹೇಳುವಂತಿಲ್ಲ. ಯಾಕೆಂದರೆ ಅವರ ಲೀಡರ್ಶಿಪ್ ಅಂದರೆ ಎಲ್ಲರನ್ನೂ ಒಟ್ಟಿಗೆ ತಗೊಂಡು ಹೋಗಿ ಮುಂದೆ ಹೋಗುವಂಥ ಒಂದು ಮಹಾನ್ ಕುಶಲತೆ ಇರುವಂಥ ನೇತೃತ್ವ. ಹಳೆ ಅಂಗಡಿ ಕೈತಲ್ದ ಚೇಳಾಯರ್ ಖಂಡಿಗೆ ಧರ್ಮರಸು ಕ್ಷೇತ್ರದ ವರ್ಷದ ಜಾತ್ರೆಗೆ ಅಂಗಾರೆ ಸಂಕ್ರಾಂತಿ ದಾನಿ ಕೊಡಿಯೇರಂಡು ಸಂಕ್ರಾಂತಿ ದಾನಿ ನಂದಿನಿ ಸುದೆಟ್ಟು ಮೀನು ಪತ್ತುನ ಜಾತ್ರೆ ನಡಪನವು ಈ ಕ್ಷೇತ್ರದ ಇಸೆಸಾದುಂಡು. ಎರ್ಮಾನ ಜಪ್ಪು ಕಂಡೇವು ಅಡೆಪು ಪಂತನ ಪಾತ್ರದಂಚ ಒಡಿಪುಡ್ದ ತಿರ್ತ ಕುಡ್ಲಾಡ್ದ ಮಿತ್ತು ತುಳುನಾಡ್ದ ಒಂಜಿ ಬಾಗುಡು ಎರ್ಮಾಲ್ ಜಾತ್ರೆ ಸುರುತ್ತ ಜಾತ್ರೆ ಆದಿತ್ತದ ಕಂಡೇವುದ ಜಾತ್ರೆ ಅಖೀರಿದ ಜಾತ್ರೆ ಆದುಂಡು. ಹಳೆ ಅಂಗಡಿ ಕೈತಲ್ದ ಚೇಳಾಯರ್ ಕಂಡಿಗೆ ಧರ್ಮರಸು ದೈವಸ್ಥಾನಡು ಅಂಗಾರೆ ಸಂಕ್ರಾಂತಿಗೆ ಮೀನು ಪತ್ತುನ ಜಾತ್ರೆದ ಒಟ್ಟುಗು ಕ್ಷೇತ್ರದ ಜಾತ್ರೆ ಶುರುವಾಂಡು. ಜಾತ್ರೆಗೆ ಮಾತ್ರ ಮಾತೆರ್ಲ ಒಟ್ಟಾದ ನಂದಿನಿ ಸುದೆಟ್ಟು ಮೀನು ಪತ್ತುನ ಸಂಪ್ರದಾಯ ನಡಪುಂಡು. ಸುದೆಬರಿ ಟುಪ್ಪುನ ಧರ್ಮರಸು ಉಳ್ಳಾಯ ಸಾನುಡು ವರ್ಷಲ ಪಗ್ಗು ತಿಂಗೊಲ್ದ ಕೇರಿಗೆ ಬೇಸೆ ತಿಂಗೊಲು ಶುರುವಾಪ್ನ ದುಂಬುನಾನಿ ಸಂಕ್ರಾಂತಿಗೆ ಈ ಜಾತ್ರೆ ನಡಪುಂಡು. ದೈವಲಿಗೆ ಪ್ರಾರ್ಥನೆ ಮಲ್ತಿನೆಡ್ದು ಬೊಕ್ಕ ನಂದಿನಿ ಸುದೆಕ್ ಪ್ರಸಾದ ಪಾಡ್ವೇರು ಸಾನುಡು ಕದಿನ ಪುಡೈನ ಸೊರಕೇಂಡಿ ಸಾತಗ ಭಕ್ತಿರು ಮೀನು ಪತ್ಯರೆ ಸುದಿಕ್ ಜಪ್ಪುಯರು. ಕಾಂಡೆ 7 ಗಂಟೆಗೆ ಶುರುವಾಪನ ಮೀನು ದಬೋಂಟೆ ಮಧ್ಯಾಹ್ನ ಮುಟ ಉಪ್ಪುಂಡು. ಪ್ರಸಾದ ರೂಪುಡು ಪತ್ತಿನ ಮೀನ್ಲೇನೆ ಇಲ್ಲಡೆ ಕೊನಪಿರು ಕಜುಬು ಮಲ್ತದ ಕರಿದುಪೋಯಿನ ಅಕ್ಲಿಗೆ ಬಲಸುನ ಕ್ರಮಲ ಉಂಡು. ಹೆಚ್ಚ ಮೀನು ತಿಕ್ಕಿನಕ್ಲು ಅಕ್ಲಿಗೆ ಬೋಡಿತಿನ ಆತದಿ ಒಂದು ಬಾಕಿದೇನು ಕಮ್ಮಿ ಕಾಸಿಗೆ ಮಾಡ್ತು ಪೋಪಿರು. ದುಂಬು ಶುದ್ಧಾದಿತ್ತಿನ ನಂದಿನಿ ಸುದೆ ಇತ್ತೆ ಹಾಳ ಒಂದುಂಡು. ನಗರ ಅಭಿವೃದ್ಧಿ ಆಯ್ನಂಚನೆ ಹಾಳ ನೀರು ಸುದೆ ಸೇರೊಂದುಂಡು. ಕೆಲವು ಕಡಿಟ ರಾಸಾಯನಿಕ ಪರಿತು ಬತ್ತದ ಸುದೆ ಸೇರುಂಡು ಅಂಚಾದ ದುಂಬು ದಿಂಜ ಜನ ಸುದೆಕ್ಕೆ ಜತ್ತರಂಡಲ ಮಾತೆರೆಗ್ಲ ಬೋಡಾಯ್ನಾತ್ ಮೀನು ತಿಕ್ಕೊಂದಿತ್ತಂಡು. ಆಂಡ ಇತ್ತೆ 1 ಜನ ಜತ್ತಂಡಲ ಮೀನು ತಿಕ್ಕಂದಿನಂಚಿನ ಸ್ಥಿತಿಗತಿ ಉಂಡಾತಂಡು. ಕಂಟಿಗೆ ಧರ್ಮರಸು ಉಳ್ಳಾಯನ ಜಾತ್ರೆದ ಇಸೆ ಸಾದುಪ್ಪುನ ಮೀನು ಪತ್ತುನ ಜಾತ್ರೆ ದುಂಬುದ ಗಡ್ತು ಕಳಿವೊಂದುಂಡೊಂದು ಭಕ್ತಿರು ಪನೊಂದುಲ್ಲೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಕಂಡೆವುದು ಮೀನು ಪತ್ತುನಕ್ಕೆ ಐತನಾಯನ ಒಂಜಿ ನುಂಡು ದಾದಂದಿಕೆಂಡ ಇನಿತ ದಿನೋಟು ಈ ನೀರು ಮಿತ್ತುಂತುನಾಗನೆ ಸ್ಮೆಲ್ ಬರ್ರೆ ಶುರುವಾಪುಂಡು. ಯಾನು ಇದಕ್ಕೆ ಸಂಬಂಧಪಟ್ಟ ಅಧಿಕಾರನಕಲ್ಡ ನೇನು ಪಂಡ್ರಿಚ್ಚಿಸಾವೆ ದಾದಂದಿಕೆಂಡ ಈ ನೀರು ನಿತ್ಯನೇ ಲ್ಯಾಬು ಕಡಪುರೋಡು ನೇಕು ಒಲ್ತ ಪೂರ ನೀರು ಕನೆಕ್ಟ್ ಆಪುಂಡು. ಐನ್ ಪೂರ ಇತ್ತೆನಾಗಲೇ ಲೆಟ್ರ್ ಕೊಡ್ದು ಈ ಮೀನು ಪತ್ತುನ ಜಾತ್ರೆ ಈತ ವರ್ಷ ನಡ್ತೊಂಬೈದಂಡು ಅಂಚನೆ ದುಂಬುಗಳು ಅವು ನಡ್ತೊಂಬೋಡು ತೇಪಂಡ ಒಂಜಿ ಒಲ್ತ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಾಧಾರಣ ಭಾರಿ ಫೇಮಸ್ ಇತ್ತಿನಂಚಿನ ತುದೆಂದು ನೆಟ್ ದೇವರ ಪ್ರಸಾದ ಪಾಡಿ ಬೊಕ್ಕ ಮೀನು ಪತ್ತುನಂಚಿನ ಕ್ರಮ ಉಂಡು. ಇನ್ನು ಏರೆಗ್ಲ ಮೀನು ತಿಕ್ಕೊಂದಿಚ್ಚಿಂದು ಭಾರಿ ಬೇಜಾರದ ಸಂಗತಿ. ನೆಕ್ ತಕ್ಷಣ ಅಧಿಕಾರಿನಾಗ ಸ್ಪಂದನೆ ಕೊಡ್ತು. ನೆಟ್ ಎಂಚಿನ ಪೂರ ಏರ್ಪುರ ನೆಕ್ ಪೈಪ್ ಬಿಡ್ತಾರ ಡ್ರೈನೇಜ್ದ ಹಾಸ್ಟೆಲ್ ಆದುಪ್ಪಾಡು ಹೋಟೆಲ್ ಆದುಪ್ಪಾಡು ಓವೇ ಆದುಪ್ಪಾಡು ನೆಕ್ ಇಮಿಡಿಯೇಟ್ ಆ್ಯಕ್ಷನ್ ತೆತ್ತೊಂದಂಚಿನ ಕೆಲಸ ಆಡು ಇಜಿಂದ ಎಂಗಲ್ ಊರುಡು ನೆಕ್ ಬೋಡ್ತಿನಂಚಿನ ಒಂಜಿ ಪ್ರತಿಭಟನೆ ಮಲ್ತದೆ ದುಮ್ಮದ ದಿನೊಟ್ಟು ನೇನು ಸರಿ ಮಲ್ಪೆರೆ ಎಂಗಲ್ ರೆಡಿ ಉಳ್ಳದು. ಬೆನ್ನಿದ ಒಟ್ಟುಗು ಸಂಬಂಧಿತಿನ ಆಧ್ಯಾತ್ಮಿಕ ವಿಚಾರಲು ಪಿರಗಟ್ಟಿ ಆವಡಾಯಿನ ಅಗತ್ಯ ಉಂಡೊಂದು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಪಂತೆರ ವಾಮಂಜೂರು ಶ್ರೀ ಅಮೃತೇಶ್ವರ ದೇವಸ್ಥಾನದ ಎದುರು ನಡೆದಿನ ಮಾಮಲ್ಲ ಕೃಷಿ ಮೇಳ ಬೊಕ್ಕ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನದ ದಶಮ ಸಂಭ್ರಮಡು ಮೂಜನೆ ಸಭಾಲಿಸಿದ 6 ಪಾಲ್ದೊಂಡೆರು.
ವಾಮಂಜೂರು ತಿರುವೈಲ್ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನ ಬೊಕ ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ನೆಲೆಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಬೆದ್ರ ಸಾವಯವ ಕೃಷಿಕ ಗ್ರಾಹಕ ಬಳಗ ಕುಡ್ಲ ಬೊಕ ನವೋದಯ ಸ್ವಸಹಾಯ ಸಂಘದ ಜತೆ ಸಿರಿಗೆಡ ಅಮೃತೇಶ್ವರ ದೇವಸ್ಥಾನದ ಎದುರು ನಡಪಾಯಿನ ಮಾಮಲ್ಲ ಕೃಷಿ ಮೇಳ ಬೊಕ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನದ ದಶಮ ಸಂಭ್ರಮಡು ಮೂಜನೆ ಸಭಾಲೀಸ್ ಅಟ್ಟಣೆ ಆದಿತ್ತಂಡ ಅಶ್ವಿನಿ ಶೆಟ್ಟಿ ಬೊಂಡಂತಿಲ ಮಾ ಸರ್ವೆರೆಲ್ಲ ಎತ್ಕೊಂಡಿರ ಬಂಟೇರ್ನ ಯಾನೆ ನಾಡವೇರ್ನ ಮಾತೃ ಸಂಘ ಕುಡ್ಲದ ಗುರುಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಗುರುಕಾರ್ಮೆಡ ಗುರುಪುರ ವಜ್ರದಿ ಹಿಮಠದ ಶ್ರೀ ರಾಜಶೇಖರನದ ಸ್ವಾಮೀಜಿ ರೀತದ ಸಭಾ ಕಾರ್ಯಕ್ರಮ ಉದಿಪನಾಂಡ್ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಕೃಷಿ ನಾಶ ಆವಂದುಪ್ಪನ ಕಾಲಗಟ್ಟುಡು ಕೃಷಿರ್ತಿ ಮಾತಲ ಪನ್ಪನ ದಿಟ್ಟಿಡು ಇಂಚಿನ ಮೇಳ ನಡತೊಂದುಂಡು ಕೃಷಿತ ಒಟ್ಟುಗು ಸಂಬಂಧಿತಿನ ಆಧ್ಯಾತ್ಮಿಕ ವಿಚಾರಲು ಪಿರ ಗಟ್ಟಿ ಅವಡೈನ ಅಗತ್ಯ ಉಂಡೊಂದು ಪಂಡಿರ ಕೊಡೆವರಿ ಕೃಷಿಗೆ ನಮ್ಮ ಮಠದ ಬತ್ತದ ಬಂದ ಪೇರು ಸ್ವಾಮಿಲೆ ಎಂಕ್ಲೆ ಪ್ರಾಣದೇವರ ಮಾತ್ರ ರಕ್ಷಣೆ ವಾ ಮರ್ದಿಲ ಫಲಿತ ಬರೊಂದಿಜ್ಜಿ ತುಲೆ ನಮ್ಮನ ಆಧ್ಯಾತ್ಮಿಕ ವ್ಯವಸ್ಥೆ ಆತ ಗಟ್ಟಿತ್ತಿ ನಾವು ಕೃಷಿಕ ಆಧಾರ ಸ್ತಂಭವಾದಿತ್ತಿ ನಾವು ಉನೇನ ಮನಗಾಣಿನ ಅಮೃತೇಶ್ವರ ಯಕ್ಷಗಾನ ಸಂಘ ಇನಿ ದಶಮ ಸಂಭ್ರಮದ ಒಟ್ಟು ಬೃಹತ್ ಕೃಷಿ ಮೇಳ ಸುಮಾರು 30 ಸಂಸ್ಥೆಲೇನ ಈ ಮಣ್ಣಡು ಒಟ್ಟು ಮಾಡ್ದೇರು ಅವು ವಾಹನ ಮೇಳ ಇಪ್ಪು ಕೃಷಿ ಸಲಕರಣೆ ಇಪ್ಪು ಅಥವಾ ಬಡವುದ ವ್ಯವಸ್ಥೆ ಇಪ್ಪು ಅಥವಾ ಜೀವನದ ಸುಸ್ಥಿತ ವ್ಯವಸ್ಥೆಗೆ ದಾದ ಜೀವನದ ದಾರಿ ಸಾವಲಿ ಅವಿನ ಮಾತ ಮೂಲ ಕೊಣೆತ ಪಾಡ್ದು ಒಂಜಿ ಮಲ್ಲ ಸಂಭ್ರಮದ ಒಂಜಿ ಊರಿಗೂ ಜಾತ್ರೆದ ಒಂಜಿ ಪೊಲಬುನು ಈ ಅಮೃತೇಶ್ವರನ ಮಣ್ಣಡು ಕೊಡ್ತೇರು ಜಿಆರ್ ಮೆಡಿಕಲ್ ಕಾಲೇಜ್ ಸ್ಥಾಪಕ ಗುರುಕಾರ್ಯರು ಗಣೇಶ್ ರಾವ್ ಪಾತಿರ್ದ ಕೇಂದ್ರ ಬೊಕ ರಾಜ್ಯ ಸರ್ಕಾರ ಕೃಷಿ ಬಗೆಟ್ ಪಾತ್ರೊಂದಿತ್ತಂಡಲ ಬೇತ ಕ್ಷೇತ್ರಲೆಗ್ ತೂಕುದು ತೊಂಡ ಕೃಷಿಕ ಕೊರಪನ ಮಹತ್ವ ಕಮ್ಮಿ ಆತಂಡು ಪಂಡಿರ ದೇಶದ ಆಧಾರ ಸ್ತಂಭ ಮತ್ತು ಬೆನ್ನೆಲುಬಾಗಿರುವಂತ ಹೆಚ್ಚಿನಂಶ ಅತ್ಯಂತ ಸತ್ಯ ನ್ಯಾಯ ನಿಷ್ಠೆಯಲ್ಲಿ ಬದುಕುವಂತ ಒಂದು ಪಂಗಡ ಇದ್ರೆ ಅದು ಕೃಷಿಕರು. ಕೃಷಿಕರಿಗೆ ಯಾರು ಲಂಚ ಕೊಡುವುದಿಲ್ಲ, ಯಾರು ದಾರಿ ತಪ್ಪಿ ನಡೆಯುವುದಿಲ್ಲ, ಶ್ರಮ ವಹಿಸಿ ದುಡಿದ್ರೆ ಮಾತ್ರ 3 ಹೊತ್ತಿನ ಅನ್ನ ಸಿಗ್ತದೆ. ಹಾಗಾಗಿ ಎರಡೂ ಸರ್ಕಾರಗಳು, ಕೇಂದ್ರ ಇರಲಿ ರಾಜ್ಯ ಇರಲಿ, ಕೃಷಿಗೆ ಹೆಚ್ಚಿನ ಪ್ರಾಮುಖ್ಯತೆಯನ್ನು ಕೊಟ್ಟು, ಯಾರು ತಪ್ಪು ತಿಳ್ಕೊಳ್ಬಾರ್ದು, ಪ್ರಾಮುಖ್ಯತೆಯನ್ನು ಕೊಡಲಿಲ್ಲ ಅಂತ ಹೇಳುವುದಲ್ಲ. ವಿಶೇಷವಾಗಿ ಕೇಂದ್ರ ಸರ್ಕಾರ ಅನೇಕ ಯೋಜನೆಗಳನ್ನು ಜಾರಿಗೊಳಿಸಿದೆ, ರಾಜ್ಯ ಸರ್ಕಾರವೂ ಜಾರಿಗೊಳಿಸಿದೆ. ನಾನು ಹೇಳುವುದು ಅದು ಸಾಕಾಗುವುದಿಲ್ಲ. ಕಂಪೇರ್ ಟು ಅದರ್ ಫೀಲ್ಡ್ಸ್, ನೀವು ಬ್ಯಾಂಕಿಂಗಿಗೆ, ಕೈಗಾರಿಕೆಗೆ, ಇತರ ಕ್ಷೇತ್ರಗಳಿಗೆ ಏನು ಬೆಂಬಲವನ್ನು ಕೊಡ್ತೀರಿ ಅದಕ್ಕಿಂತ ಹೆಚ್ಚಿನ ಬೆಂಬಲವನ್ನು ಕೃಷಿಗೆ ಕೊಡಬೇಕು ಹೇಳುವಂತ ಮಾತಿನೊಂದಿಗೆ ಅಜಿತ್ ಕುಮಾರ್ ರೈ ಮಾಲಾಡಿಗುರ್ ಕಾರ್ಮಿಕ ಪಾತೆರ ಪಂಡದ ಕೃಷಿ ಮೇಳ ಬೊಕ ಯಕ್ಷಗಾನ ಪ್ರತಿಷ್ಠಾನದ ದಶಮ ಸಂಭ್ರಮಗೆ ಟಿಪ್ಪಬೇಕಿಯರ ಅಭಿವೃದ್ಧಿದ ನಾಗಾಲೋಟೊಡು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರಗಳನ್ನು ಮರೆತೊಂದು ಪೋನಾಗ ಕೃಷಿ ಎಂಚಿನ ಕೃಷಿಕೆರೆಯರು ಕೃಷಿಗೆ ದಾದ ಅಗತ್ಯ ಉಂಡು ಪಂಪಿನಿಲ್ಲ ನಮ್ಮ ಹೊಸ ದುಮ್ಮದಕ್ಲೇ ಮದತೊಂದಿಲ್ಲ ಹೊಸ ಜನಾಂಗಗೂ ಆಯ್ತಾ ನೆನಪೇ ಇದ್ದಂದಿನ ಒಂಜಿ ಕಾಲ ಬತ್ತದು ಒಂಜಿ ಕಾಲೋಡು ಗುರುಕುಲು ಪಂಡೇರು ಕಷ್ಟಿತವನ್ನು ಆಸ್ತಿ ದುರ್ಭಿಕ್ಷಂ ನಮ್ಮ ದುರ್ಭಿಕ್ಷದಡೆ ಪೋಪಿನಂಚಿನ ಕಾಲ ದೂರ ಇಜ್ಜಿನ್ ತೋಜಲು ಹಿರಿಯ ನಾಗರಿಕರ ಸತ್ಯನಾರಾಯಣ ಹೊಳ್ಳ ತಿರುವೈಲು ಬೊಕ ಸಮಾಜ ಸೇವಕರ ರಘು ಸಾಲಿಯನ್ ವಾಮಂಜರ್ ಮಕ್ಕಳಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರ ಬೊಂಬಾಯಿದ ಹೇರಂಬ ಇಂಡಸ್ಟ್ರೀಸ್ ಯಜಮಾನ್ಯರ ಸದಾಶಿವ ಶೆಟ್ಟಿ ಕೂಳೂರು ಕನ್ಯಾನ ಹುಬ್ಬಳ್ಳಿ ಧಾರವಾಡ ಬಂಟೇರ್ನ ಸಂಘದ ಗುರುಕಾರ್ಯರು ಸುಗ್ಗಿ ಸುಧಾಕರ ಶೆಟ್ಟಿ ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಗುರುಕಾರ್ಯರು ಓಂ ಪ್ರಕಾಶ ಶೆಟ್ಟಿ ಬೊಂಬಾಯಿ ಬಂಟೇರ್ನ ಸಂಘದ ಗುರುಕಾರ್ಯರು ಪ್ರವೀಣ ಭೋಜ ಶೆಟ್ಟಿ ಕುಡ್ಲ ತಾಲೂಕು ಬಂಟೇರ್ನ ಸಂಘದ ಗುರುಕಾರ್ಯರು ನಿಟ್ಟೆಗುತ್ತು ರವಿರಾಜ್ ಶೆಟ್ಟಿ ಬೇತೆ ವಲಯದ ನಾಯಕರು ದೀಪಕ್ ಶೆಟ್ಟಿ ಲಿಂಗಮರಗುತ್ತು, ಹರಿಪ್ರಸಾದ್ ಪಂಡಿತ್, ಜಗದೀಶ್ ಶೆಟ್ಟಿ ಲಿಂಗಮರಗುತ್ತು, ದಿವಾಕರ ರೇಬೊಟ್ಟಿಕೆರೆ ಮೂಡ್ಶೆಡ್ಡೆ, ಉದ್ಯಮಿ ನಾರಾಯಣ ಪೂಜಾರಿ, ಪೂರ್ಣಿಮಾ ವೈಶೆಟ್ಟಿ ಕಾರ್ಯಕ್ರಮ ಬೆನ್ನೆರದು ಪಾಲ್ದಿತ್ತುಂಡಿರ. ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಬೊಕ್ಕ ಕವಿತಾ ಪಕ್ಕಳ ಕಾರ್ಯಕ್ರಮ ಸುಧಾರ್ತಿರ. ಕುಮಾರಧಾರ ಸುದೆಟ ರಾತ್ರಿ ಪಗೆಲು ಅವೈಜ್ಞಾನಿಕವಾದ ಒಕ್ಕುದು ಪೊಯ್ಯದಿಪ್ಪನ ನಡ್ತೊಂದಿತ್ತದ ಅವಲವಲು ಮಲಮಲ್ಲ ಗುಂಡಿಲು ಕೆದುಕುಲು ಉಂಡಾತಂಡು ಶಾಂತಿ ಮೊಗೆರ್ ಅಣೆಕಟ್ಟದ ರಡ್ಡು ಮೇಟ್ಲ ಪೊಯ್ಯದಿಪ್ಪನ ಕೇಂದ್ರಲಿದ್ದದ ಅಕ್ಲೆನ ಸ್ವಾರ್ಥಗು ಸುದೆ ನೀರು ನಷ್ಟಾತಂಡ ಕುಮಾರಧಾರ ಸುದೆಟ್ ಅವೈಜ್ಞಾನಿಕವಾದ ಪೊಯ್ಯದೆ ತೊಂದಿತ್ತದ ಅವಲವಲು ಮಲ್ಲಮಲ್ಲ ಗುಂಡಿ ಬುಡ್ದುಂಡು ಕೆದುಕ್ಲ ನಂಚ ತೋಜೊಂದುಂಡು ಶಾಂತಿ ಮೊಗೆರ್ ಅಣೆಕಟ್ಟದ ರಡ್ಡ ಮೇಟ್ಲ ಪೊಯ್ಯದಿಪ್ಪನ ಕೇಂದ್ರಲಿದ್ದದ ಅಕ್ಲೆನ ಸ್ವಾರ್ಥಗು ಸುದೆ ನೀರು ನಷ್ಟ ಒಂದುಂಡು ಮಾತಾಭಾಗದ ಬೊಯ್ಯದೆಪ್ಪರೆ ಲೈಸೆನ್ಸ್ ದೆತೊಂದುಂಡು ಪನೊಂದಿತ್ತರಂಡಲ ನಿಜವೈನ ಸಂಗತಿ ಬಗೆಟ್ ಅಧಿಕಾರುಲು ಮಾಹಿತಿ ಕೊರೊಂದು ಜರಂದು ದೂರುಂಡು ಶಾಂತಿ ಮೊಗೆರ ಕೈತಳ್ಳು ಬುಡಂದೆ ಪೊಯ್ಯದೆ ತೊಂದಿತ್ತಂಡಲ ಜನಸಾಮಾನ್ಯರಿಗೆ ಪೊಯ್ಯದೆ ಕೊಂದಿಜ್ಜಿ ಅಣೆಕಟ್ಟದ ರಡ್ಡ ಮೇಟ್ಲ ಪೊಯ್ಯದೆ ತೊಂದುಲ್ಲೆರ
ಐತಿಹಾಸಿಕ ಪರಂಪರೆ ಉಪ್ಪುನ ಐರಲೊಡ್ಲ ಮಾಮಲ್ಲ ಯಂತ್ರಗಳಸದು ಸುದೆನು ಒಕ್ಕೊಂದು ಪುನೇರ್ದವರ ಸುದಿಟ್ಟು ಕಿದುಕುಲು ಉಂಟಾವಂದುಲ್ಲ ಸುದೆತ ನೀರು ಪರಿಪುನ ದಿಕ್ಕನೆ ಬದಲ್ಪುನಂಚ ಕೃತಕ ದಂಡೆಲೆನ ಕಟ್ಟದಂಡ ಕಾನೂನೆ ಇಜ್ಜಂದಿನಂಚ ಈತ ಮಾತ ನಡ್ತೊಂದಿತ್ತಂಡಲ ಅಧಿಕಾರುಲು ಎಂಕ್ಲೆಗ್ ಸಂಬಂಧನೆ ಇಜ್ಜೆಂದು ಪನ್ಪುನಂಚ ಉಲ್ಲೇರ ಪ್ರಕೃತಿ ಮುನಿಪುನರ್ದುಂಬೆ ನಮ್ಮ ಜಾಗ್ರತೆಡು ಉಪ್ಪಡೊಂದು ಊರ್ದಕ್ಲು ಪನ್ಪೆರ ಲೈಸೆನ್ಸ್ ಉಪ್ಪುನ ಜಾಗಲೆಡು ಪೊಯ್ಯೆ ಒಟ್ಟು ಮಲ್ತದಿ ಒಡೊಂದು ನಿಯಮ ಇತ್ತಂಡಲ ಜಾಗದ ಕೊರತೆಯೊಂದು ಕಾರಣ ಪಂಡದು ಓಲೋಲು ದಿತ್ತದಿ ಒಂದುಲ್ಲೇರ ಮೇಲಧಿಕಾರಿನ ಕಣ್ಣು ತಪ್ಪಾದ ಅಕ್ರಮ ದಾಸ್ತಾನು ಪೊಯ್ಯನು ಬಚಾವ್ ಮಲ್ಪನ ಕುತಂತ್ರ ಒಂದು ಪನ್ಪುನ ದೂರ್ಲ ಬರೊಂದುಂಡು ಕುಮಾರತಾರ ಸುದೆಡ್ದು ಕುದುಮಾರ ನೂಜಿಡು ದಿನೇಶ್ ಮೆದುಬಕ ಚೆನ್ನಪ್ಪಗೌಡ ಪನ್ಪುನಕ್ಲು ಪೊಯ್ಯೆ ಕಂಡದು ಒಟ್ಟು ಮಲ್ತದೀತಿನ ಜಾಗಿಡ್ದು ಸಾಗಾವನ ವಿಚಾರಡು ಬೆಳ್ಳಾರೆ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರ ಎಲ್ಪ ಲಕ್ಷ ರೂಪಾಯಿ ಬೆಲೆತ ಆಜಿ ಟಿಪ್ಪರ್ ಒಂಜಿ ಹಿಟಾಚಿ 80,000 ರೂಪಾಯಿ ಬೆಲೆತ ಪೊಯ್ಯನ ಸ್ವಾಧೀನ ಮಲ್ತೊಂದೆರ. ಕುಡ್ಲದ ಮಹಾತೋಭಾರ ಶ್ರೀಮಂಗಳದೇವಿ ದೇವಸ್ಥಾನದ ಪ್ರತಿಷ್ಠಾ ಮಹೋತ್ಸವದಲ್ಲೆಕ್ಕಡು ಕುಡ್ಲದ ಪುಟ್ಟಣ್ಣ ಕುಲಾಲ್ ಪ್ರತಿಷ್ಠಾನ ಬೊಕ್ಕ ಕುಡ್ಲದ ಶ್ರೀರಾಮ ಸನಾತನ ವಜಕರ ಒಕ್ಕೂಟದ ನಿಲೆಟ್ ಮೇ 17 ಶುಕ್ರವಾರ ಬಯ್ಯ 4 ರಾತ್ರಿ ಎನ್ಮಮುಟ್ಟ ನಲಿಕೆ ಭಜನಾ ಪ್ರದರ್ಶನ ಅಟ್ಟಣೆ ಮಲ್ದನಂದು ಪುಟ್ಟಣ್ಣ ಕುಲಾಲ್ ಪ್ರತಿಷ್ಠಾನದ ತಾಪಕೆರ ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಉಳ್ತೂರು ಪ್ರಕಟಣೆಡು ತಿರಿಪಾದಿರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡನೆಲ್ಲ ಈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.